ನಮಸ್ಕಾರ ಯಾನ ಕತ್ತಲ್ಸಾರ್ ಬಂದುಳೆ ಮಾತ ಕಲಾವಿದರೊಡಂಜಿ ವಿಜ್ಞಾಪನೆ ಕೊರೋನಾ ಮಹಾಮಾರಿ ಹತ್ರ ಅತಂತ್ರ ಆಯಿನಂಚಿತ್ತನ ಮಾತ ಕಲಾವಿದರು ನಮ್ಮ ಸರಕಾರಗ ಮನವಿ ಮಲ್ತ ಸರಕಾರ ನಂಗೆ ಸ್ಪಂದಿಸದಂಡು ಒಂಜಿ ಎಲ್ಲಿಯ ಮಟ್ಟದ ಸಹಕಾರ ನಂಗೆ ಕೊರೊಂದುಂಡು ಐಕ್ ಅವಧಿ ಒಂಜಿ 2 ದಿನ ಕೊರ್ತುಂಡು ಐಕ್ ಬೋಡದು ಮಾತೆರಿಗಳ ಸುಲಭ ಇರಬೋಡದು ಕನ್ನಡ ಒಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರು ಅಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿಖಲು ಎಲ್ಲಿಯ ಮಟ್ಟದ ವ್ಯವಸ್ಥೆ ಮಲ್ತೊಂದುಂಡು ನಿಖಲು ಮಾತಿರ್ಲ ಈ ರಡ್ ಇಲಾಖೆದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಅಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿದ ವಾಟ್ಸಪ್ ನಂಬರ್ ನಿಖಲೆ ಕೊರೊಂದುಳ್ಳ ನಿಖಲ ಪುದರ್ ಬೊಕ್ಕ ವಿಳಾಸನ ಆಯಿನಾಥ ಬೇಗ ನಿಖಲು ವಾಟ್ಸಪ್ ಮಲ್ಪೊಡು ತುಳು ಸಾಹಿತ್ಯ ಅಕಾಡೆಮಿದ ವಾಟ್ಸಪ್ ನಂಬರ್ 9901016962 ಒರ್ಂಬ 010 ಒಂಜಿ ಆಜಿ ಒರ್ಂಬ ಆಜಿ ರಡ್ ಕೆಮಿಕೊರ್ಲೆ 9901016962 ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರನ್ನ ವಾಟ್ಸಪ್ ನಂಬರ್ 8861632030 ಎನ್ಮ ಆಜಿ ಒಂಜಿ ಆಜಿ ಮೂಜಿ ರಡ್ 030 ಈ ನಂಬರ್ಗೆ ನಿಖಲ್ನ ಪುದರ್ ವಿಳಾಸ ಊರು ಸರಿಯಾದ ನಿಖಲು ಕಡಪುಡ್ಲೆ ನೈಜ ಕಲಾವಿದರು ಕಡಪುಡ್ಲೆ ಅಂಚಿನ ಸಂಕಷ್ಟುಡಿತಿನ ಕಲಾವಿದರು ಕಡಪುಡ್ಲೆ ಬಣ್ಣದ ಕುಡರ ಭಿನ್ನಯ ಮಲ್ತೊಂದುಳ್ಳೆ ಸೋಲ್ಮೇಲು